ಸ್ಪೆಷಲ್ ಡೇ ನಮಕ್. ರಿವೀಲ್ ಮಲ್ಪಗದ ಗುರುಬಾಯ್? ನಮ್ಮ ಗುರುಬಾಯಿನ. ಜೈ ಶ್ರೀರಾಮ್. ನಿಕಲ್ ತೂವೊಂದುಲ್ಲರು ಎಯು ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್. ಯಾನ ಚಲು ಬರಡ್ಕ. ಇನಿ ಒಂಜಿ ಸ್ಪೆಷಲ್ ಡೇ ನಮಕ್. ಎಂಚಿನ ಪಂಡ, ಒಂಜಿ ರಿವೀಲ್ ಮಲ್ಪಗದ ಗುರುಬಾಯ್? ನಮ್ಮ ಗುರುಬಾಯಿನ ಎಂಗೇಜ್ಮೆಂಟ್ ಇನಿ. ಅಂಚ ನಮ್ಮ ಗುರುಬಾಯ್ ರೆಡಿ ಆವೊಂದುಲ್ಲೇರು. ನಮ್ಮ ಗುರುಬಾಯ್, how ಅಂಚೆ, how is your excitement? ಅಂಚ. ಅಂಚ ನಮ್ಮ ಗುರುಬಾಯಿನ ಎಂಗೇಜ್ಮೆಂಟ್ಗೆ ಪೋವೊಂದುಲ್ಲ. ಪೊಣ್ಣು ಏರಿಂದು ಬೊಕ್ಕ ತೋಜವೆ. ಅಂಚನೆ ಎಂಗೇಜ್ಮೆಂಟ್ ದ ಫುಲ್ ವ್ಲಾಗ್ ನಿಕ್ಲೆಗ್ ತೂಯರೆ ತಿಕ್ಕೊಂಡು. ಮೋಸ್ಟ್ಲಿ ರಡ್ಡ್ ಎಪಿಸೋಡ್ ಆದ್ ಈ ವ್ಲಾಗ್ ಬುಡೊಂದುಲ್ಲೆ. ಓಕೆ, ನೆಕ್ಸ್ಟ್ ಇತ್ತೆ ಮುಲ್ತು ಬಿದಾಡ್ಗ. 8:45ಗೆ ಮೋಸ್ಟ್ಲಿ ಮುಲ್ತು ಬಿದಾಡ್ನು. ಮುಲ್ತು ಕನ್ಯಾನ ಪೋಡೆಂಗ್ಲೆ. ಕನ್ಯಾನ ಪೋದು, ಅದು ಪ್ಲೇಸ್ ಎಂತ, ಬೈರಿಕಟ್ಟೆ ಅಲ್ಲ, ಬೈರಿಕಟ್ಟೆದಲ್ಪ ಉಲೈ ಪೋಡು. ಸೊ ಎಂಕ್ಲ ಪೋ, ಎಂಕ್ಲ ಪಿದಾಡೊಂದುಲ್ಲ. ಆಲ್ಮೋಸ್ಟ್ ಮಾತ ಪಿದಾಡ್ದಂದೆ. ಎಂಕಿತ್ತ ನಾನು ಅವರ ಮಾಮಿ ಇಲ್ಲಡೆ ಪೋದು ಬರೋಡು, ಅಕ್ಲೆ ಲೆತ್ತ ಬರೋಡು. ಇತ್ತೆ ಪಿದಾಡ್ಗ. ನಮ್ಮ ಗುರುಬಾಯ್, ಏಯ್ ಗುರುಬಾಯ್, ಗುರುಬಾಯ್ ರೆಡಿ ಆವೊಂದುಲ್ಲೇರು. ಎಂಚ, ಓಕೆ ಅತ್ತ? ಕಟ್ಟಿ, ಈಗ ಕಟ್ ಮಾಡಿ. ಎಂಚ ಗುರುಬಾಯ್? ಎಲ್ಲರಿಗೂ, ಸರ್ವರಿಗೂ ಹೃತ್ಪೂರ್ವಕ ಸ್ವಾಗತ ಕೋರುವ ಗುರುಬಾಯ್. ಬೇರ್ನ ಮದಿಮೆದ ಡೇಟ್ ಅನೌನ್ಸ್ ಮಲ್ಪ. ಏರಿಯಾಗೆ ಮಾತ ಬರ್ರೆ ಅಪ್ಪುಂಡು ಬರೋಲಿ, ವ್ಲಾಗ್ ಪಾಡ್ವೆ. ಎಂತ ಪಾಡ್ಗದ ಗುರುಬಾಯ್? ಲೊಕೇಶನ್ ಪಾಡ್ನ ಬೊಡ್ಚಿ. ಅಂಚ ನಮ್ಮ ಗುರುಬಾಯ್ ರೆಡಿ ಆವೊಂದುಲ್ಲೇರು. ಫುಲ್ ಗಮ್ಮತ್, ಫುಲ್ ಜಾಲಿ ಜಾಲಿ ಜಾಲಿ, ಪೂರ ಖಾಲಿ. ನಮ್ಮೆತ್ತೆ ಮಾಮಿಲ್ಲಾಡ್ದು ಬಿದಾಡೊಂದಿಲ್ಲ. ನಮ್ಮ ಕಾಂಚನಾತಿಗೆ ಒಲ್ಲೇರು. ಹಲೋ, ಹಾಯ್. ಗುರುಬಾಯ್ ನಾವ ಎಂಗೇಜ್ಮೆಂಟ್ಗೆ ಪೋವೊಂದಿಲ್ಲ. ಎಂಚ ಒಂದುಂಡು? ಗುರುಬಾಯಿ ಕುഞ്ഞಿ ಇಡಲ್ಲ. ನಮ್ಮ ಕುഞ്ഞಿ ಗುರುಬಾಯಿನ ಎಂಗೇಜ್ಮೆಂಟ್ ಪೋವೊಂದಿಲ್ಲ. ಎಂಚ ಒಂದುಂಡು? ಮಾತಿಲ್ಲ, ಕತೆ ಇಲ್ಲ, ಏನಾಗಿದೆ? ಡಿಂಗ, ನಮ್ಮ ಡಿಂಗಿರ್. ಡಿಂಗ ಬೈಲಿ, ಡಿಂಗ ಬೈಲಿ. ನಮ್ಮ ಗಾಡಿ ರೆಡಿ ಉಂಡು. ಇತ್ತೆ ಪಿದಾಡ್ಗ. ನಮ್ಮ ಇತ್ತೆ ಕನ್ಯಾನ ಎತ್ತೊಡು. ಸೊ ಅವು ಬೈಂದೋಡ. ಗುರುಬೈ, ಎಂಚ ಒಂದುಂಡು? ಅಪ್ಪು. ಅಲ್ಲಿಗೆ ಎತ್ತುವಾಗ ಅದು ಯಾವಾಗ? ಮೊನ್ನೆ ಬರ್ಡೇ ಪಾರ್ಟಿ. ಜನ ಇಲ್ಲ ಅಲ್ಲ, ಇದು ಜನ ಇಲ್ಲ. Birthday party. ಇಲ್ಲ, ಮೊದಲಿನ ರಾತ್ರಿ ನೀನೊಬ್ಬನೇ. ಇತ್ತೆ ಎಂಕ್ಲ ಪಣ್ಣನ ಇಲ್ಲಡೆ ಪಿದಾಡೊಂದಲ್ಲ. ನಮ್ಮ ಗುರುಬಾಯಿಗೆ ಒಂಜಿ ಪುಕ್ಕು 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 ಶುರು ಆತಂಡು. ಎಂಕ್ಲ ದಿಬ್ಬಣ ಪಿದಾಡೊಂದುಂಡು, ತೂವೊಲಿ. ನಮ್ಮ ಗಾಡಿ ಉಲ್ಲೇರು ನಾಲ್ ಜನ, ನಾನೊಂಜಿ ರಡ್ಡ್ ಮೂಜ್ ಜನ ಸೇರೊಂದುಲ್ಲೇರು. ನಮ್ಮ ಶಣೆ ಮಾಮುಗು, ನಮ್ಮ ಶಣೆ ಮಾಮುಗು ಕಾಲ್ ಮಲ್ತದ ಬರ್ರೇವಂತ. ನಮ್ಮ ಗುರುಬಾಯಿಗೆ ಒಂಜಿ ವಿಶ್ ಮನ್ಪೆರೊಂಡಿಗೆ. ಟೆನ್ಷನ್ ರೆಡ್ ರೆಡ್ ಬುಲ್ ತಪ್ಪಲ್ಲಿ. ಎಲ್ಲಿದ್ದವರೆ? ನಮ್ಮ ಶಣೆ ಮಾಮನ ಲೆತ್ತದಿತ್ತೆ ಬರೊಂದಿಲ್ಲ. ನಮ್ಮ ಹತ್ರ ಅಲ್ಲಿ ನಿಂಬಲ್ಲಿ ಹೇಳಿದ್ದ, ಇಲ್ಲಿ ನಿಂಬಲ್ಲಿ ಹೇಳಿದ್ದಲ್ಲ. ಶಣೆ ಒಪ್ಪಲ ಶಣೆ ಅಂದ್ರೆ ರಜೆ. ಎಂಚ? ನಿಂಗೆ ಬೇಗ ಪುಕ್ಕ ಪುಕ್ಕ ಆവുന്നുണ്ട? ಅಲ್ಲ, ಆನೆ. ಚೂರು ಪುಕ್ಕು. ಚೂರಾവുന്നുണ്ടದ ಗೊತ್ತಾವಣು. ಕ್ಲಾಸ್ ಹಾಕಿ. ಅವ ಎದ್ದಿದಾನೆ ಇಲ್ಲೇ. ಧೀರ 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 ಈ ಸುಲ್ತಾನ. ಶಣೆ ಮಾಮು ಮಾಮು ಮಾಮು. ಮಾಮು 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 ಶಣೈ ಮಾಮು ರೇ. ಅವ ಆಚಂದ ಬಂದ ಶಣೈ ಮಾಮ್. ಬುಕ್ಕ ಬರ್ತ ಕೊಡಿ ಪಡ್ಚ. ಆಗ ಪುಕು ಪುಕ ಒಂದುಂಡು ಮಾರೆ. ಇಜ್ಜಿ ಮಾರ ಪುಕ್ಕಡ. ಅವು ಗಟ್ಟಿ ಕಟ್ಟುದು, ಅವು ಗಟ್ಟಿ ಗಟ್ಟಿ ಕಟ್ಟು ಜರ್ರಿ. ಗಟ್ಟಿನ್ ಆ ಬೊಕ್ಕ ಬಲಿ. ವಲ್ಲ ಲೇಟ್ ಮಲ್ಪ. ಲೇಟ್ ಆಂಬೊಚ್ಚಿ, ಬೇಗ ಬಲೆ. 10 ಗಂಟೆ ವಲ್ಲ. ನಮ್ಮ ಪಿದಾಡಿಯಾ. ನಮಸ್ಕಾರ, ನಮಸ್ಕಾರ. ಏನು ಚಿರಾಯಿ ಭಟ್ರು? ಇನ್ಯಾರು ಬಪ್ಪಲೆ ಬಾಕಿದ್ದು ಆತಲ್ಲ. ಆಮೇಲೆ ನಾಲ್ ಗಾಡಿ ಪಿದಾಡೊಂದಿಲ್ಲ, ದಿಬ್ಬಣ ಪೋವೊಂದಿಲ್ಲ. ತೋಲಿ ನಾಲ್ ಗಾಡಿ ಉಂಡು ಮುಲಂಚಿ ಪಿದಾಡ್ಗ ಪೊಣ್ಣನ ಇಲ್ಲಡೆ ಪೋಯಿ. ಮಲಗಿದ್ದ. ಅವಲೇ ದಿಕ್ಕಗ. ಮಲ್ಲಿಗೆಗಳಿವೆ ಮರಿ. ಏಯ್, ಗುರು. ನನಗೊಂತಿಲ್ಲ. ಗೊತ್ತಿಲ್ಲ. ಮರಿಯೇ ಗೊತ್ತಿಲ್ಲ. ಮರಿಯಪ್ಪ. ಪಿರೌಡು ನನ್ನಲ ಮೂಜಿ ಗಾಡಿ ಬರೊಂದುಂಡು. ಉಂಡು ಗಾಡಿ. ಪಿರೌಂಡ್. ಪಿರವು ಉಂಡು, ಪಿರವು ಜನಕ್ಲಿ ಪುರ. ನಮ್ಮ ಪಿರವು ಗಾಡಿದ ಪಿರವು. ಹೈಕೋರ್ಟ್. ನಮ್ಮ ಗುರುಬಾಯಿಗೆ ಭಯಂಕರ ಟೆನ್ಷನ್ ಆವೊಂದುಂಡು. Gurubhavana primary high school, primary high school. ಅಲ್ಲಲ್ಲ, ಅದು ಇದು. ಕೀರ್ತಿ ವಿಡಿಯೋಗ್ರಾಫರ್ ಅಲ್ಲಿವರೆಗೆ ಕಾಣ್ತಾ ಇದೆ. ಹೌದಾ? ಅದ ಎಸ್ ನಮ್ಮ ಇತ್ತೆ. ಸರಿ ಕಾಣ್ತಲೆ. ನಮ್ಮ ಇತ್ತೆ ಪೊಣ್ಣನ ಇಲ್ಲಡೆ ರೀಚ್ ಅವನ್ ಬತ್ತ. ನಮ್ಮ ಗುರುಬಾಯಿ ನಮ್ಮ ಟೆನ್ಷನ್. ಟೆನ್ಷನ್ ದಾಲ ಇಜ್ಜಿ. ನೆಟ್ಟಿಗೆ ನೆಟ್ಟಿಗೆ ಬರೋದು ಇಪ್ಪೆರ ಶುರು ಖುಷಿ- ನಮ್ಮ ಖುಷಿ ಗುರುಬಾಯಿ. ಉಲಾಯ್ತು ಕೂಗಾಕೊಂಡು. ಹೋಯಿ. ಸ್ಟಾರ್ಟ್. ಆ, ನಿನ್ನ ಬೇಡ ಬಪ್ಪಲಾಗ. ಗುರು. ನಮ್ಮ ಇತ್ತೆ ಇದು ಶೇಕ್. ಇಲ್ಲದ ಗೇಟ್ the gate the ಉಲೈ ಪೋವೊಂದಿಲ್ಲ. ಎರಡು ಎರಡು ಗಾಡಿ ಬಪ್ಪಲಕ್ಕೊಂಡಿದ್ದದ್ದು. ಏನು ಗುರುವಿನ ಕಾರ್ ಹೋಗೋದು. ತಪ್ಪು. ಎಲ್ಲ ಬರ್ತಾ ಇದ್ದವ. ಆಫ್ ಮಾಡ್ತೆ. ಇಲ್ಲಿ ಆನ್ಲೈನ್. ಆನ್ ಬಾಡಿಯಾ ನಮಗೊಂದು ಗೆಮೆ ಇದ್ದ ಚಲ್ ಬಂದವು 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 ಒಳ್ಳೆ ಇಟ್ಟು. ಹಾ, ಹೇಳಿದ್ದಿಲ್ಲ. ಗುರುಬಾಯ್, ಲಾಸ್ಟ್ ರಿಯಾಕ್ಷನ್ ಅಂತ ಹೇಳು. ನಮೈತೆ ಇಲ್ಲಡೆ ಗೆತ್ಯ ಬತ್ತೇರಿ. ಪ್ರೇ ಫಾರ್ ಮೀ ಅಲ್ಲ. ಅಲ್ಲ. ನಮ್ಮ ಗುರುಬಾಯಿನ ಫೋಟೋಶೂಟ್ ಬರ ಬತ್ತಿದ ಗುರುಬಾಯಿ. ಎಂಚ ಗುರುಬಾಯಿ, ಟೆನ್ಷನ್ ಆಪಣ? ಓಟ್ ಹಾಕಿ ನಮ್ಮ ಗುರುಬಾಯಿಗೆ ಮತ್ತು ಗೆಲ್ಲಿಸಿ. ಬಿಜೆಪಿ. ಇನ್ನು ಬೀಳ್ತು ಮಾಯಪು ಸುಡಿಲಿ ದೊಣ್ಣೆಲಿ ಲಟ್ಟಣಿಗೆಲಿ. ಈಗ ಇಲ್ಲಿ ನೋಡಿ, ಒಂದು ಸ್ಮೈಲ್. ನಾರ್ಮಲ್ ನಡ್ಕೊಂಡು ಇಲ್ಲೊಂದು ಕ್ಯಾಮರಾ. ಇಲ್ಲೊಂದು ಕ್ಯಾಮರಾ, ಕ್ಯಾಮರಾ ಹಾಕಿ ಹಂಗೆ. ನಮ್ಮ ಗುರುಬಾಯಿನ ಫೋಟೋಶೂಟ್ ಆ ಒಂದುಂಡು. ಫೈಲಿ ರೆಡಿ ಮಾಡ್ರದ್ದು. ನಿಂಗಿದು ಬೇಕಿತ್ತು. ಹಾಫ್ ಇದು ಸಾಹುಕಾರ. ಹಿಂಗೆ ಎರಡು ಜನ ಒಟ್ಟೊಟ್ಟಿಗೆ ನಿಂದು ಹಂಗೆ ಫಿಲಮ್. ಮೈಕರ್ಲೆ ಒಬ್ಬ ನೀನು ಹಿಂಗೆ ಹಿಡ್ಕಲ್ಲ. ಹಾಂ, ನೀನು ನೀನು ಹಾಂ. ಈಗ ಸರಿ. ಹಾಂ, ನೀ ಹೀಗೆ ಹಿಡ್ಕ. ಅದನ್ನ ಹತ್ಸತಿ ನೀ ಹಾಕಿ. ನಿಂಗೆ ಹಿಂಗೆ ಹಿಡ್ಕ. ಹಾಂ, ನಮಗೆ ಅವ್ ಲಿವಿಂಗ್ ಟವರ್ ನಂಗೆ ಹಿಂಗೆ ಸರಿ ಇಲ್ಲ. ಕಾರ್ ಕಾರ್ ಹಾಕ್ತಾರೆ. ಸ್ಮೈಲ್. ನೀವು ಕ್ಯಾಂಡಿಡ್ ಬೇಕಾ? ಇಲ್ಲ ಇಲ್ಲ, ನಾನು ಹೇಳೋ. ಎಸ್ ಎಸ್. ಬಾರ್ಸ್ ಬಾರ್ಸ್ ಬಾರ್ಸ್. ಅವ್ನು ನಾಚಿಕೆ ಹೋಗ್ತಾ ಇದ್ದೆ. ನೆಕ್ಸ್ಟ್ ನೆಕ್ಸ್ಟ್ ನಾಡ್ದು ಇನ್ನೂ. ಕುಸುಮ ಕುഞ്ഞಿ. ಕುഞ്ഞಿಯ ಮೂಗುತಿ ಎಲ್ಲ ಕುತ್ತಿಸಿ. ಹಾ, ಅದ್ರ ತೋರ್ಸಕ್ ತೋರ್ಸಕ್. ಝೂಮ್ ಇನ್ ಮಾಡಕ್ಕೆ. ವಿವೇಕಾನಂದ ಕಾಲೇಜಲ್ಲೆಲ್ಲ ನೋಡಿ ಮೂಗುತಿಯನ್ನು. ಇಲ್ಲಿಂದ ಕಾಣುದಿಲ್ಲ, ಅಲ್ಲಿಂದಲೇ ಅಲ್ಲಿ ನೋಡಿ. ಎಡಿಟ್ ಅಲ್ಲೆಲ್ಲ. ಚಿರಾಯಿ ಬಿಟ್ರೆ ನಮಸ್ಕಾರ. ನಂಬರ್ 2. ಇಲ್ಲಿ ಸರ ಗೊತ್ತ, ಅಲ್ಲಿ ಕೆಳ ಹೋಗಲಿ. ಆಗಂದಲೇ ಉದುರ್ತಾ. ಕುಸುಮಕ್ಕೆ ನಾಣವನ್ನು, ಕುಸುಮಕ್ಕೆ ನಾಣವನ್ನು. ಉದುರ್ತಿತ್ತ ಮಾರ್ರೆ. ನಮ್ಮ ಆನು ಗೇಟ್ ತಿಪ್ಪೆರ್ಲ ಮೂಲಿ ಆನಡ ಗೇಟ್ ತಿಪ್ಪೆ. ಅದು ನಿಮಗೆ ಅಲ್ಲಿಗೆ ಗೊತ್ತಿದ್ದಕ್ಕೆ. ಈಗ ನೋಡ ಹೋಗಬೇಡ ಇದು ಒಂದು. ನಮ್ಮ 5,000ದಂತ ಕಮಲ ಹೋದಿತ್ತಲ್ಲ. ಎಂತ? ಅಪ್ಪು. ಬೇರೆ ನಮ್ಮ ಅತ್ತಿಗೆ, ಶ್ವೇತ ಅತ್ತಿಗೆ ತುಲೆ. ಹಾಯ್. ರಡ್ಡು ಜನಕ್ಲ ಪೋಡಿಗೆ ಒಂದು. ಒಪ್ಪಿಕೊಳ್ತಾ ಮುಂದಕ್ಕೆ ನಾವು ಹೋಗುದ್ರಲ್ಲ. ನಿಧಾನಕ್ಕೆ ಬರ್ತಿದ್ದಾರೆ ಎಲ್ಲರೂ. ಸೈಡ್ ಸೈಡ್ ಬಿಡಿ, ಸೈಡ್ ಬಿಡಿ, ಸೈಡ್ ಬಿಡಿ, ಸೈಡ್ ಬಿಡಿ, ಸೈಡ್ ಬಿಡಿ. ಕೈ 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 ಹಿಡ್ಕ. ಅಲ್ಲಿ ಅಲ್ಲಿ ನೋಡಿ. ಇದು ರಿಂಗ್. ಎಲ್ಲ ನೋಡಿ. ಡಿಸೆಂಬರ್ 9ನೇ ತಾರೀಕಿಗೆ 11:15 ಕುಂಬಲಕ್ಕಿನಲ್ಲಿ ವಿವಾಹ ಮಾಡುವುದರೊಳಗೆ ನಾವು ಗುರು ಹಿರಿಯರಿಗೆ ನಿಶ್ಚಯ ಮಾಡಿಕೊಂಡು, ಇನ್ನು ಆ ಬಗ್ಗೆ ನಾವು ಮುಂದಿನ ವಿಷಯಗಳ ಮಾತ್ರ ನಾವು ಸೇರಿದ್ದು. ಮತ್ತು ಪರಿಚಯವನ್ನು ನಾವು ಮೊನ್ನೆ ಹೆಚ್ಚಾಗಿ ಮಾಡಿಕೊಂಡಿದ್ದರು. ಪುನಃ ಈಗ ಅದು ಪರಿಚಯ ಮಾಡಿಕೊಳ್ಳಬೇಕು. ಅದೇ. ಮುಖ್ಯವಾಗಿ ಆಮಂತ್ರಣ ಪತ್ರಿಕೆ ಮಾಡುವ ವಿಷಯದಲ್ಲಿ ನಾವು ಮುಹೂರ್ತ ಮೊದಲೇ ನೋಡಿಕೊಂಡ ಕಾರಣ ಅದರ ಒಂದು ಮರ ಒಂದು ಪಾಪ್ ಬೇರೆ ಬೇರೆ ಕನ್ನಡಕ್ಕೆ ಎರಡು ಕ್ರಮಗಳನ್ನು.